ಶ್ರೀಮತಿ ಮಂಜುಳಾಜಿ ರಾವ್ ಈರ ಬೇರೆನೆ ಮೋಕೆಡು ಈ ಕೂಟುಗು ಎದುಕೊಂದು ಶ್ರೀಮತಿ ಸೌಮ್ಯ ಶೆಟ್ರು ಅವರಿಗೆ ಮಾಲಾರ್ಪಣೆ ಮೂಲಕ ಗೌರವಾರ್ಪಣೆ ಕೊರಡೊಂದು ವಿನಂತಿ ಮಲ್ತೊಂಡ್ವೆ. ಅಂಚನೆ ರವೀಂದ್ರ ಶೆಟ್ರು ಅವರಿಗೆ ನೆಂಪುದ ಕಾಣಿಕೆ ಕೊರ್ದು ಬಹು ಪ್ರೀತಿಡು ಎದುಕೊಂಡು ಬಂಡದ ವಿನಂತಿ ಮಲ್ತೊಂಡ್ವೆ. ಈತೆ ನಮ್ಮ ಮಾತ ಕಾತೊಂದಿತ್ತು ನಂಚಿನ ಹರಿಕಥ ಪ್ರಸಂಗ ಭಕ್ತ ಕುಂಬಾರಿ ಆಕಾಶವಾಣಿ ಕಲಾವಿದೆ ಶ್ರೀಮತಿ ಮಂಜುಳಾಜಿ ರಾವ್ ಈರ ಬೆರ್ನ ದಿವ್ಯ ಕಂಟುಡು. ಹರಿ ಓಂ ಶ್ರೀ ಗುರುಭ್ಯೋ ನಮಃ. ರಬ್ಬಿ ನಿತ್ಯಾನಂದಾಯ ನಮಃ. ಪರಮಗುರುಭ್ಯೋ ನಮಃ. ಓಂ ಶ್ರೀ ರಾಘವೇಂದ್ರಾಯ ನಮಃ. ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುದೇವೋ ಮಹೇಶ್ವರಃ. ಗುರುರ್ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಮನ್ಮನೋಭೀಷ್ಟದಾತಾರಂ ಸರ್ವಾಭೀಷ್ಟಫಲಪ್ರದೋ ಪುರಂದರ ಗುರುಂ ವಂದೇ ದಾಸಶ್ರೇಷ್ಠಂ ದಯಾನಿಧಿಂ. ಸರಸ್ವತೀ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ಕೃಷ್ಣಾಯ ವಾಸುದೇವಾಯ ದೇವಕೀ ನೌತನಾಯ ಚ ವಸುದೇವ ಕುಮಾರಾಯ ಗೋವ್ಯಾದಾಯ ನಮೋ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಆನೆ ಮೋನೆದ ಸ್ವಾಮಿಗೆ ಸಿರಿವಾದ ಸುದಿ ತೊದುವೆ. ಆನೆ ಮೋನೆದ ಸ್ವಾಮಿಗೆ ಸಿರಿವಾದ ಸುದಿ ತೊದುವೆ. ಏನಿಕ್ಲ ಎಟ್ಟಾತಿ ನಿನ್ನ ಕೊಲ್ಯಾದ ನಟ್ಟೊನುವೆ ಸ್ವಾಮಿ. ಏನಿಕ್ಲ ಎಟ್ಟಾತಿ ನಿನ್ನ ಕೊರುಯಟ್ಟೊನುವೆ ಸ್ವಾಮಿ. ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುದಿ ತೊನುವೆ.
ಸಿರಿಪಾದ ಸುರಿತೊನುವೆ ವಿಘ್ನೇಶ್ವರ ಮಹಾರಾಜ್ ಕಿ ಜೈ. ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ. ಭಜನೆ ಮಲ್ಪುಲೆ ಬಧುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ. ಭಜನೆಡೆ ನಿಜ ಸುಖ ಭಜನೆಡೆ ಮೋಕ್ಷ ಭಜನೆಡೆ ನಿಜ ಸುಖ ಭಜನೆಡೆ ಮೋಕ್ಷ ಸುಜನರ ಸೇರಿದು ಭಕ್ತಿ ಭಾವೋಡು ಸುಜನರ ಸೇರುದು ಭಕ್ತಿ ಭಾವೋಡು ಭಜನೆ ಮಲ್ಪುಲೆ ಬಧುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ. ಯಜನಯಾಗುಲೆಡೆ ಬರಾಂದು ಭಕ್ತಿ ಯಜನಯಾಗುಲೆಡೆ ಬರಾಂದು ಭಕ್ತಿ ಭಕ್ತಿ ದಾಂತಿ ನಾಯಕ ತಿಕ್ಕಾಂದು ಮುಕ್ತಿ ಭಕ್ತಿ ದಾಂತಿ ನಾಯಕ ತಿಕ್ಕಾಂದು ಮುಕ್ತಿ ಯಜನಯಾಗುಲೆಡೆ ಬರಾಂದು ಭಕ್ತಿ ಭಕ್ತಿ ದಾಂತಿ ನಾಯಕ ತಿಕ್ಕಾಂದು ಮುಕ್ತಿ ಭಜನೆ ಮಲ್ಪುಲೆ ಬಧುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ ಭಜನೆ ಮಲ್ಪುಲೆ ಬಧುಲೆ. ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ. ತೇಷಾಂ ಸತತಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ದದಾಮಿ ಬುದ್ಧಿಯೋಗಂತಂ ಯೇನ ಮಾಮಿ ಉಪಯಾಂತಿ ತೇ ಯೇನ ಮಾಮಿ ಉಪಯಾಂತಿ ತೇ. ನಮ್ಮ ಸನಾತನ ವೈದಿಕ ಧರ್ಮದ ಭಗವದ್ಗೀತೆ ದೇವರ್ನ ಪ್ರಾರ್ಥನೆದ ಉಪಾಯ ಪನ್ನಗ ಏರು ಭಕ್ತಿಡು ಪ್ರೇಮಡು ಭಜನೆ ಮಲ್ಪುವೆರ ಅಕ್ಕಲೆಗ ದೇವರು ಸುಕೊಟ್ಟು ಸುಲಭಡು ತಿಕ್ಕುವೆ ಪಂಡದು ಆಶ್ವಾಸನೆ ಬೈದುಂಡು. ಈ ಸಂಸಾರ ಸುಖ ಪನ್ಪಿನವು ಅವು ಅನಿತ್ಯ. ದೇವರ್ನ ಆ ಭಜನೆ ಮಲ್ಪುನೈಟ್ ಎಂಕ್ಲೆಗು ತಿಕ್ಕುನ ಸುಖ ಉಂಡತ್ತೆ ಅವು ನಿತ್ಯವಾಯಿಂತಿಚ್ಚಿನ ಸುಖ ಪಂಡದು ದಾಸರು ಪಣ್ತೇರು. ಈ ಸಂಸಾರಡು ಪೂರಿಯ ಪಂಡ ನಿಕ್ಕು ದುಃಖನೇ ಹೆಚ್ಚ ಆಯ್ನೆಡ್ದವರ ಪುರಂದರ ದಾಸರಾದಿ ದಾಸರು ಪಣ್ತೇರು. ಸತಿ ಸುತರು ಹಿತರ್ಯಾದು ಮತಿ ಮರೆತು ಮಮತೆಯಲ್ಲಿ ಅಧಿಕಾಂಕ್ಷೆಯಾದ ದುರ್ವಿಷಯ ಕೊಲಿದು ಸತಿ ಸುತರು ಹಿತರ್ಯಾದು ಮತಿ ಮರೆತು ಮಮತೆಯಲ್ಲಿ ಅಧಿಕಾಂಕ್ಷೆಯಾದ ದುರ್ವಿಷಯ ಕೊಲಿದು ನಂಬದಿರು ಈ ದೇಹ ನಿತ್ಯ ಬಲ್ಲ ಅಂಬುಜಾಕ್ಷಣ ಭಜಿಸಿ ಸುಖಿಯಾಗು ಮನವೇ ನಂಬದಿರು ಈ ದೇಹ ಈ ಸಂಸಾರ ನಿತ್ಯವಲ್ಲ
ಸಂಪತ್ತು ಬುಡದಿ ಜೋಕ್ಲೆಡ್ದವರ ನಿಕ್ ಸುಖ ತಿಕ್ಕೊಂಡು ಒಂದು ಎನ್ನೊಡ್ಚಿ ಅವು ಈ ಇಹಲೋಕದ ಸುಖಕ್ಕೋಸ್ಕರ ಮಾತ್ರ ಆ ಪರಲೋಕಡ್ ನಿನ್ನ ಸಹಾಯಗು ಬರ್ಪಿನಿ ಈ ಸಂಸಾರಡ್ ಈ ದೇವರ್ನ ಏತ್ ನಂಬುದ ಪನ್ಪುನ ಆ ವಿಚಾರ ಲೆಕ್ಕಗು ಬರ್ಪುಂಡು ಅಂದಲ್ ಆಯ್ನಡ್ದವರ ದೇವರು ಕೊರ್ತಿನ ಈ ಜನ್ಮನು ಸಾರ್ಥಕ ಮಲ್ತು ನೋಡು ಒಂದು ಪನ್ಪೇರು ತೂಲೆ ಇತ್ತೇ ಒಂಜಿ ದೇವಸ್ಥಾನ ಇತ್ತಂಡು ಆ ದೇವಸ್ಥಾನದ ಬರಿಟ್ ಒಂಜಿ ಪಾರಿಜಾತದ ಮರ ಬೈಯಾನಗ 3 ಜನ ಪೊಂಜೋಕ್ಲು ಪೋದು ಆ ಪಾರಿಜಾತದ ಪೂನು ಕಟ್ಟೊಂದಿತ್ತೇರು ತೂಲೆ ಉದ್ದದ ಮಾಲೆ ಮಲ್ತದ ಒರ್ತಿ ಐನ ಸೀದ ಕೊಣೋದು ಮಾರ್ಯರ ಕೊಂಡೊಯ್ಯಲು ಬುಕೊರ್ತಿ ಸೀದ ಬತ್ತದು ಎನ್ನ ಲೆಕ್ಕನೆ ಇಂಚನೆ ತರೆಕ್ಕದೀದ್ ಕನ್ನಡಿ ತೂದು ಆಹಾ ಯಾನ್ ಏತು ಪೊರ್ಲು ತೋಜುವೆ ಎಂದು ಪಂಡಳಿಗೆ ಬುಕೊರ್ತಿ ಸೀದ ಪೋದು ಆ ಪೂನು ಪೂತ ಮಾಲೆನ ಭಟ್ರಗ ಕೊರ್ದು ಹಿಂದೇನ ದೇವರಿಗೆ ದೀಲೆ ಎಂದು ಪಂಡಳು ಆ ಭಟ್ರ ಆ ಪೂನು ದೇವರಿಗೆ ದೀದ್ ಪ್ರಸಾದ ಅಂದ್ ಪಿರಾ ಕೊರಿಯರತ್ತ ಅವೇ ಲೆಕ್ಕ ಈ ಜೀವನ ಪನ್ಪಿನ ಆ ಭಗವಂತನ ಪ್ರಸಾದ ಆ ರೀತಿ ಎಂಕ್ಲು ಬದುಕೊಡು ಒಂದು ಪನ್ಪೇರು ಕೆರೆಯ ನೀರನು ಕೆರೆಗೆ ಚೆಲ್ಲಿ ವರವ ಪಡೆದವರಂತೆ ಕಾಣಿರೋ ಒಂದು ಪಂಡದು ಪುರಂದರದಾಸರು ಪಂತೇರು ಆ ರೀತಿಯಾದ ಈ ಸಂಸಾರಡ್ ಇತ್ತುಂಡಲ ಈ ಸಂಸಾರಡ್ ಎಂಕ್ಲು ಪುಟ್ಟುದ ಮೂಲು ನೀತಿಡ್ ಧರ್ಮಡ್ ಬದುಕದು ದೇವರನ ನಿರಂತರವಾದ ಭಜನೆ ಮಲ್ತೊಂದು ಪೊಡು ದೆಡ್ದು ಎಂಕ್ಲೆ ಈ ಇಹಟ್ಟು ಮಾತ್ರ ಆ ಪರಟ್ಲ ಎಂಕ್ಲೆಗ ಮೋಕ್ಷ ತಿಕ್ಕೊಂಡು ಪಂಡದು ಪನ್ನೊಂದುಲ್ಲೇರು ಈ ರೀತಿ ಏರಾಂಡಲ ಬದುಕುದುಲ್ಲೆರ ಎಂಕ್ಲೆಗ್ ಮಾದರಿ ಪುರುಷ ಏರಾಂಡ ಉಲ್ಲೆರ ಕೆಂಡ ಎಂಕ್ಲ ಪುರಾಣಡ್ ಬೋಡಾಯಿನಾತ್ ಕತೆ ತಿಕ್ಕೊಂಡು ಐಟ್ ಅತ್ಯಂತ ಮಹಿಮಾನ್ವಿತವಾಯಿತಕ್ಕಿಂಚಿನ ಒಂಜಿ ಕಥೆ ಒಂಜಿ ಭಕ್ತನ ಚರಿತ್ರೆ ಇತ್ತೆಕೇನುಗ ಭಕ್ತ ಕುಂಬಾರೆ ಅಥವಾ ಗೋರಾ ಕುಂಬಾರೆ ಎಂದ ಆಯನ ಪುದರ್ ಗೋರೆ ಎಂದ ಆ ಗೋರಾ ಕುಂಬಾರನ ಕಥೆನ ಎಂಕ್ಲು ಶ್ರವಣ ಮಲ್ಪುಗ ಕತೆ ಕಥಾರಂಭಗ ದುಂಬು ದೇವರ್ನ ಭಜನೆ ಮಲ್ಪೊಡುಗೆ ಆ ಭಜನೆನ ಇತ್ತೆ ಎಂಕ್ಲು ಮಲ್ತೊಂದು ಕಥೆ ಪ್ರವೇಶ ಮಲ್ಪುಗ ರಾಧೇ ಶ್ಯಾಮ ರಾಧಾ ಮಾಧವ ಮೇಘ ಶ್ಯಾಮ ರಾಧೇ ಶ್ಯಾಮ ರಾಧಾ ಮಾಧವ ರಾಧೇ ಶ್ಯಾಮ ಆದಿ ನಾರಾಯಣ ರಾಧೇ ಶ್ಯಾಮ ಅನಾದಿ ಪುರುಷ ಮೇಘ ಶ್ಯಾಮ ಆದಿ ನಾರಾಯಣ ವಾಸುದೇವ ಹರಿ ರಾಧೇ ಶ್ಯಾಮ ವಾಸುಕಿ ಶಯನ ಮೇಘ ಶ್ಯಾಮ ವಾಸುದೇವ ಹರಿ ರಾಧೇ ಶ್ಯಾಮ ವಾಸುಕಿ ಶಯನ ಮೇಘ ಶ್ಯಾಮ ರಾಧೇ ಶ್ಯಾಮ ರಾಧಾ ಮಾಧವ ರಾಧೇ ಶ್ಯಾಮ श्रीश रमेश राधे श्याम केशवाच्युत मेघ श्याम श्रीश रमेश राधे श्याम केशव अच्युत मेघ श्याम दोष क्षमिसि पुर राधे श्याम दास केशवनुत मेघ श्याम दोष क्षमिसि पुर राधे श्याम दास केशवनुत मेघ श्याम राधे श्याम राधा माधव राधे श्याम विठ्ठल विठ्ठल पांडुरंग जय हरि विठ्ठल पांडुरंग रंग रंग विठ्ठल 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 विठ्ठल
ಮಹಾಭಕ್ತೆ ತೆರಡೋಗಿ ಗ್ರಾಮಡು ಉಪ್ಪುನ ಗೋರ ಕುಂಬಾರೆ ಮಹಾಭಕ್ತೆ ಮಹಾಭಕ್ತೆ ಗೋರ ಕುಂಬಾರೆ ಮಹಾಭಕ್ತೆ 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 ಓರ ಕುಂಬಾರೆ ಮಹಾಭಕ್ತೆ ವಿಠಲ ವಿಠಲ ಪಾಂಡುರಂಗ ಪಂಡರಿನಾಥ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ಪಂಡರಿನಾಥ ಪಾಂಡುರಂಗ ರಂಗ ರಂಗ ಪಾಂಡುರಂಗ ಪಂಡರಿನಾಥ ಪಾಂಡುರಂಗ ರಂಗ ಆ ಊರುಡು ಗೋರ ಕುಂಬಾರೆ ಪನ್ಪಿನಾಯೆ ಕರಬೆಸಿಲನ ಮಾರೊಂದು ಜೀವನ ಮಲ್ತೊಂದಿತ್ತಿನಾಯೆ ಆಯನ ಬುಡದಿ ಗಂಗೆ ಬಾಲೆ ವಿಠಲೆ ನಿತ್ಯಗೇತು ಬೋಡೋ ಆತೆ ಕರಬಿಸಿಲೆನು ಮಲ್ತದು ಮಾರುವೆ ಬುಕ ರಾತ್ರಿ ಪಗೆಲು ಆ ಪಾಂಡುರಂಗನ ಭಜನೆ ಮಲ್ತೊಂದುಪ್ಪುನಾಯೆ ಏಪಲ ಚಿಂತನ ಮಂತ ನಡು ಆ ಪಾಂಡುರಂಗನ ವಿಷಯವೇ ಉಪ್ಪುಂಡುಗೆ ಆತನ ಕನಟ್ಲ ಮನಟ್ಲ ಕೃಷ್ಣ ಕೃಷ್ಣ ಮನಮೋಹನ ಕೃಷ್ಣ ಕೃಷ್ಣ ಮನಮೋಹನ ಚಿತ್ತ ಚೋರ ರಾಧಾ ಜೀವನ ಚಿತ್ತ ಚೋರ ರಾಧಾ ಜೀವನ ಕೃಷ್ಣ ಕೃಷ್ಣ ಮನಮೋಹನ ವಿಠಲ ವಿಠಲ ಈ ರೀತಿಯಾದ ಅನುದಿನ ವಿಠಲನ ಸ್ಮರಣೆನೇ ಮಲ್ತೊಂದು ಆ ಕರ ಬಿಸಿಲೆನು ಮಾರೊಂದು ಜೀವನ ಮಲ್ತೊಂದಿತ್ತೆ ಕುಂಬಾರೆ ಆ ಒಂಜಿ ದಿನ ಗಂಗೆ ಬತ್ತದು ಪಂತಲ್ಗೆ ಸ್ವಾಮಿ ಇರು ತೂಯರಾಯ ನಮ್ಮ ವಿಠಲನ ಆಯಗಿನಿಕ್ ಒಂಜಿ ವರ್ಷ ಆತಂಡು ಏತು ಪೊರ್ಲು ಕಂಟದ ಬಾಲೆ ಆಯಗ ಇನಿ ಆರತಿ ಮಲ್ಪೊಡಿ ಯಾನು ಪೋದು ಆರತಿಗ ನಾಲು ಪೊಂಜೋಕ್ಲೆನ್ ಲೆತ್ತೊಂದು ಬರ್ಪೆ ಏರು ಆಯ್ನಾತು ಬೇಕ ಪೋದು ಆಯಗು ಒಂಜಿ ಪೊಸ ಅಂಗಿ ಕೊಣತ್ತು ಬರಡು ಪಂಡದು ಆ ಬಾಲೆಗು ಬೊಟ್ಟು ಮಾತದೀದು ಆ ಬಾಲನ ಜಪ್ಪಡಾದ ಆ ಬಾಲನನೇ ತೂ ಒಂದು ಆಲೋಚನೆ ಮಲ್ಪಲ್ಗೆ ಆಹಾ ಈ ಬಾಲೆ ಎಂಕುಳೆ ಭಾಗ್ಯದ ತೊಡರೆ ಆ ದೇವರು ಎಂಕ್ ಕೊರ್ತಿನ ಒಂಜಿ ಭಾಗ್ಯದ ತುಡರಿ ಈ ಬಾಲೆ ಈ ಬಾಲೆ ಎಂಕುಳೆ ಭಾಗ್ಯದ ತೊಡರೆ ಐಸಿರೋನೆ ಕಾಯಿ ಅರ್ಸದ ವಸರ ಬಂಗಾರ ಕನಂತಾರಿ ಸಿಂಗಾರ ಪೂವು ಬೆರ್ತಿದ ಹೊರುವಾದ ಉದಿತಿನ ಪೂವು ವಿಠಲ ಮೋಕೆಡ ಆ ಬಾಲೆನ ಒಂಜಿ ಸಲ ಮುಟ್ಟುದು ಐನ ಜಪ್ಪಡಾದ ಕಂಡ ನೀಡ ಪನ್ಪಲ್ಗೆ ತುಲೆ ಇರೋ ಭಜನೆ ಮಲ್ತೊಂದೆ ಕುಲ್ಲೊಡ್ಸಿ ಯಾನ್ ಇತ್ತೆ ಪೋದು ನಾಲು ಪೊಂಜೋಕ್ಲೆನೆ ಲೆತ್ತೊಂದು ಬರ್ಪೆ ತೂನ್ಲೆ ಆರತಿ ಮಲ್ಪೊಡುಯೆ ವಿಠಗ ಆರತಿ ಮಲ್ಪೊಡುಯೆ
ಇನಿ ಎನ್ನ ಬಾಲ್ಯದ ಪುಟ್ಟಿದಿನ ದಿನ ಆಯ್ತಾವರ ಜಾಲಡುಂಡು ಬಾಲೆ ತೂಲೆ ಕೆಂಡಗತ್ತ ಜಾಲಡುಂಡು ಬಾಲೆ ತೂಲೆ ಜಾಲದುಂಡು ಬಾಲೆ ತೂಲೆ ಪೇಪಿಯನ ನಾಳೆ ಎಲ್ಲದು ಹೋದು ಪನೋಡು ಪನೋಡು ಜಾಲಡುಂಡು ಬಾಲೆ ತೂಲೆ ಬರ್ಪೆಯನ ನಾಳೆ ಎಲ್ಲದು ಹೋದು ಪನೋಡು ಪನೋಡು ಆರತಿ ಮಲ್ಕೊಡು ವಿಠಲರ ಆರತಿ ಮಲ್ಕೊಡು ಒಂದೇ ಬಾಲಿತ್ತು ಒಂದಿಪ್ಪಲೆ ಜಾಗ್ರತೆ ಐತೆ ಜೈದೆ ಪಂಡದ ಸೀದ ಪೋತಲಿಗೆ ಗೋರ ಕುಂಬಾರೆ ಕರಬಿಸಿಲಿನ ಮಲ್ಪೆರೆ ಮಣ್ಣನ ಹದ ಮಲ್ತೊಂದುಲ್ಲೆ ಬಡದಿ ಪಂಡಿನ ಪಾತೆರ ಕೇಂದ್ರಂಡ ಆಂಡ ಆಯ್ಗೊಂದು ಅಭ್ಯಾಸ ಉಂಟು ಈ ಮಣ್ಣನ ಮೆತ್ತೊಂದು ಪುನಗ ಆ ದೇವರನ ಸ್ಮರಣೆ ಮಲ್ಪುನ ಒಂಜಿ ಬುದ್ಧಿ ಇತ್ತೆ ಹೇ ವಿಠಲ ಪ್ರಾಣ ವಿಠಲ ಎನ್ನ ಪಂಚ ಪ್ರಾಣ ಈ ವಿಠಲ ಬಣ್ಣೊಂದು ಆ ದೇವರನ ಭಜನೆ ಮಲ್ತೊಂದುಲ್ಲಿಗೆ ವಿಠಲ ವಿಠಲ ಉಲೈದ ಪಾನೋಡು ಬುದಿ ತೊಂದು ಬಲ ಉಲಗಿದ ಪಾನೋಡು ಬುದಿ ತೊಂದು ಬಲ ಬಂಗಾರ ಬಲ್ಪೆ ನಲ್ಮೆಡೆ ನಡಪಾಲ ವಿಠಲ ಮಣ್ಣಿನ ಹದ ಮಲ್ತೊಂದುಲ್ಲೆ ಒಟ್ಟುಗು ಮನಸ್ಸಿಡು ಆ ವಿಠಲನ ಚಿಂತನೆ ಬರೋಂದುಂಡು ಆಹಾ ಆಹಾ ಆ ಅಂತರಂಗುಡು ಭಗವಂತ ತೋಜೊಂದುಲ್ಲೆಗೆ ಆಯಗ ಉಲಗಿದ ಪಾನೋಡು ಓದಿ ತೊಂದು ಬಲ್ಲ ಬಂಗಾರ ಬಲ್ಪೆ ನಲ್ಮೆಡೆ ನಡೆಪಾಲ ಬದುಕು ಗೊರ್ಮೆಲ ಸಬಿ ಸತ್ತು ದಿಲ್ಚಾಲ ಅಳಕು ಅಜ್ಞಾನದ ಮೈಂದ ಮಾಜಾಲ ಅಳಕು ಅಜ್ಞಾನದ ಮೈಂದ ಮಜಾಲ ವಿಠಲ ವಿಠಲ ಜಯ ಜಯ ವಿಠಲ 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 ಜಯ ಹರಿ ವಿಠಲ ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ ಬಂಧು ವಿಠಲ ಹೀನ ಬಂಧು ವಿಠಲ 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 ಈ ರೀತಿ ವಿಠಲ ನಾಮಸ್ಮರಣೆ ಮತ್ತೊಂದು ಪುನಗ ಬಾಲೆ ಲಕ್ಕದಂಡಿಗೆ ಅಮ್ಮೆರಲ್ ಎತ್ತೊಂದುಲ್ಲೆರು ವಿಠಲ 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 ಅಂದು ಪನ್ನಗ ಬಾಲೆ ಉಲ್ತೊಂದು ಬತ್ತುಂಡು ಗೋರ ಕುಂಬಾರಿಗೆ ಇಹಲೋಕದ ಪರಿವೇ ಇಚ್ಚಿ ವಿಠಲ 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 ತೀರಾ ಬತ್ತುಂಡು ಬಾಲೆ ಅಮ್ಮೆರ್ನ ಕಾಲದ ಬತ್ತದ ನಕ್ಕದು ಉಂತುದುಂಡು ಅಯ್ಯೋ ಅಯ್ಯೋ ಮಾತ್ ಇತ್ತೆ ಗೋರೆ ಕಾರಣ ತೆತ್ತೊಂದುಲ್ಲೆಗೆ ವಿಠಲ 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 ಪನೊಂದೇ ಉಲ್ಲೆ ಬಾಲಿ ಬತ್ತಿನ ಗೊತ್ತುಚಿ ಕಾರಣ ಪತ್ತಿನ ಗೊತ್ತುಚಿ ಕಾರಣ ತೆರ್ಪುವೆ ತಲೆತ ಮಿತ್ತೊಂದಿ ಕಾರ ಸೊಂಟಗೊಂದಿ ಕಾರದೀದ ವಿಠಲ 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 ಪನೊಂದುಲ್ಲೆ ಆ ಬಾಲೆ ಮಣ್ಣಿಡು ಮಣ್ಣ ತುಂಡಿಗೆ ಓಲ ಗೊತ್ತೇ ಕುಮಾರ ವಿಠಲ ನಾಮಸ್ಮರಣೆ ಮತ್ತೊಂದುಲ್ಲೆ
ಒಂಜೋಕ್ಲೆನ ಮಾತಲೆತ್ತೊಂದು ಗಂಗು ಬತ್ತ ದೇ ಬಾಲೆ ಓಜುಜಿ ದೇ ಬಾಲೆ ಓಲುಂಡಿಯೇ ಭಜನೆ ಮಲ್ತೊಂದುಲ್ಲೆ ವಿಠಲ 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 ಆಯನು ಬರ್ತದೆ ಎಚ್ಚರಿಕೆ ಮಲ್ತೊಂದುಲ್ಲ ದೇ ಬಾಲೆ ಓಲುಂಡಿಯೇ ನಾನು ಎರಡು ಪಂಡದು ಪೋಯಿನತ್ತೆ ಗಂಗು ಒಂದು ಎಂಚಿನ ಎನ್ನ ಭಜನೆ ಹಾಳ ಅಂಡ ನಿನ್ನಡ್ತ ಅವರ ದಾನೆ ಅಂಡು ಬಾಲೆ ಓಲುಂಡಿಯೇ ಯಾನ ಜಪ್ಪಡಾಯದು ಓದಿನತ್ತೆ ಇತ್ತೆ ತೋಜು ಜತ್ತೆ ಬಾಲೆ ಓಲುಂಡಿಯೇ ಬಾಲೆ ಎಂದು ನಾಡುವಲಿಗೆ ತೂರಡು ತೂಪಲಿಗೆ ಹೊಸಾಂಗಿ ಮಣ್ಣಡು ಮಣ್ಣಾದುಂಡು ಇಂಚಿನಾಂಡ ಒಂದು ಪೋದು ಆ ಕುಂಟುನು ತೆರ್ತದು ಪತ್ತನಗ ನಾದ ಒಂದು ಚರ್ಮದ ಚೀಲ ಆ ಬಾಲೆ ಅಮ್ಮೆರ್ನ ಕಾರಗ ಸಿಕ್ಕದು ಆ ಮಣ್ಣಡು ಮಣ್ಣಾಂಡು ಪೋದು ಬಿಟ್ಕೊಂಡು ಕುಲಿತೊಂದುಲ್ಲಲು ಗಂಗ ಅಯ್ಯೋ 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 ಆ ಹಾಳು ಬದನೆಟ್ಟು ಎಲ್ಲ ಬಾಲೆನ ತರ್ತದು ಕೆರಿಯರ ಇರು ಮನಸ್ಸೆಚ್ಚ ಬರ್ತಂಡೆ ಏರಿಗೂ ಪಂಡುದು ಕುಲಿತೊಂದುಲ್ಲಲಿಗೆ ಕೋಪಡು ಪನ್ಪಲಿಗೆ ಆ ವಿಠಲನ ಭಜನೆ ಇರ್ತಾವರ ಎನ್ನ ಬಾಲೆನ ಎಂಚ ಈರ ತೋರ್ಸದು ಕೆರಿಯರ ಅಂಚನೆ ಈರನ ವಿಠಲನ ಮೂರ್ತಿನ ಕೊಡೋದು ಯಾನೆಲ್ಲ ಪುಡಿ ಪುಡಿ ಮಲ್ಪುವೆ ಪಂಡದು ದೇವರನ್ನ ಇಲ್ಲಡೆ ಪೋದು ಸೀದ ವಿಠಲನ ಮೂರ್ತಿನ ಲೆತ್ತೊಂದು ಬತ್ತದಲು ಐನ ನನ ಪುಡಿ ಮಲ್ಪಡು ಒಂದು ಗ್ರೈಪುನಗ ಆ ಕುಂಬಾರಿ ಆಲೆನ ಕೈ ಪತ್ತದೆ ಬೊಡ್ಚಿ ಗಂಗು ಅಂಚ ಮಲ್ಪೊಡ್ಚಿ ದೇವರನ ಮೂರ್ತಿನ ದಕ್ಕೆರೆ ಬಲ್ಲಿಂದು ಪನ್ನಗ ಮುಟ್ಟೊಡ್ಚಿ ನಾನು ವಿಠಲನ ಮಿತ್ತು ಆಜೆ ಎಂದು ಮಲ್ಪನಿಗೆ ಮುಟ್ಟಿದಿನ ಕೈ ಅಲ್ಪನೆ ಬಾಕಿ ಆಗ್ತಿಂಡಿಗೆ ಆಹಾ ಆಹಾ ನಿಕ್ಕ ಎನ್ನ ಸಂಸಾರ ಸುಖಲ ಅಂಡು ವಿಠಲ ಅಂದು ಪಂತೆಗೆ ಗೋರೆ ಸೀದ ಬರ್ತದು ಆ ಕರ ಬಿಸಿಲಿನ ದೀಪನಂಚಿನ ಆ ಕೋಣೆಗೆ ಬತ್ತದು ಕುಲ್ದು ವಿಠಲ ಈರನ್ನ ಕಾಪುಲೆ ದೇವಾ ಅಯ್ಯೋ ಯಾರು ಬೋಡು ಅಂತ ಪಾಲಿನ ಕೆರ್ತಿನತ್ತಂತ ಕುಳಿತೊಂದುಲ್ಲೇ ವಿಠಲ ಈರನ್ನ ಕಾಪುಲೆ ದೇವಾ ಹೇ ಲಕ್ಷ್ಮೀ ಲೋಲ ಗೋಪಾಲ ಪ್ರಾಣನಾಥ ಹರಿ ಪಂಢರಿನಾಥ ಹೇ ಲಕ್ಷ್ಮೀ ಲೋಲ ಗೋಪಾಲ ಪ್ರಾಣನಾಥ ಹರಿ ಪಂಢರಿನಾಥ ವಿಠಲ ವಿಠಲ ಎನ್ನ ಪ್ರಾಣ ವಿಠಲೆ ಪಂಚ ಪ್ರಾಣ ವಿಠಲೆ ಓ ಪಾಂಡುರಂಗ ಎನ್ನ ಸಂಸಾರ ಈಡೆಗೂ ಮುಗಿಂಡು ಬುಡದಿನ ಮುಟ್ಟು ಲೆಕ್ಕ ಇಚ್ಚಿ ಇಂದಿನ ಬಾರೆಲ್ಲ ಸಹಿಸಿಕೊಂಡು ಒಂದು ಆಯ ವಿಠಲ ವಿಠಲ ಬಣ್ಣದ ದೇವರನ್ನ ಎನ್ನಗ ಗಂಗು ವಿಠಲ ವಿಠಲ ಎನ್ನನು ಕುಡಿದು ಪೋಯನ ಬಣ್ಣದು ಕುಲ್ತೊಂದುಲ್ಲಲಿಗೆ ಸುಮಾರು ಸಮಯ ಪೋಂಡು ಪಾತೆರ ಇತ್ತು ಕಂಡನಿ ಬುಡದಿ ದೂರ ದೂರ ಉಲ್ಲೆರಿಗೆ ಬಾರಿ ಸಂಕಟ ಆ ಒಂದುಂಡು ಗಂಗುಗೂ ಒಂಜಿ ಉಪಾಯ ಮಲ್ತಲ ಸೀದಾ ಅಪ್ಪೆ ಇಲ್ಲದು ಪೋಯದು ಆಲೆಗೊಂಜಿ ಸಂಗಡಿ ಉಳ್ಳಾಲ ಲಕ್ಷ್ಮೀ ಅಂತ ಆಲಿನ ಪುದರ್ ಆಲೆನ ಒಪ್ಪಿಸಾದ ಗೋರ ನೊಟ್ಟಿದು ಮದ್ವೆ ಮಲ್ಪಡು ಒಂದು ಆಲೋಚನೆ ಮಲ್ಪಲಿಗೆ ಪಂಡ ಯಾನು ಪಂಡಿದೆ ಎನ್ನನ್ನು ಮುಟ್ಟೆರೆ ಬಲ್ಲಿ ಇರು ವಿಠಲನಾಜೆ ಎಂದು ನನ್ನ ಆರ್ಯನನ್ನು ಮುಟ್ಟುಚಿ ಎನ್ನ ಕುಲಿತ ಕೊಡಿ ಸೈತು ಪೋಂಡು ನನ್ನ ಏರುಲ್ಲರು ಎಂಕ್ಲೆಗ್ ಆಯ್ನಡ್ದ ಅವರ ಲಕ್ಷ್ಮಿ ಈ ಆರೆನ ಮದುವೆ ಅವಡಮ್ಮ ಅಂದು ಪಂಡದು ಆಲೆನ ಒಪ್ಪಿಸಾದ ಅಪ್ಪೆಲ್ಲ ಅಮ್ಮೆರ್ನ ಒಪ್ಪಿಗೆ ಪಡೆಯೊಂದು ಆ ಗೋರಗ ಲಕ್ಷ್ಮಿಯ ಒಟ್ಟಿಗೂ ಮದ್ವೆ ಮಲ್ತದ ಆ ಮದ್ವೆ ಮಲ್ತದ ಬಂದಾಗ ಮಾಮೂಲ 2 ಜನ ಬರ್ತದ
ಗೋರಡು ಪನ್ಪೆರಿಗೆ ಗೋರ ಎನ್ನ ಮಲ್ಲ ಮಗಳು ಆ ಮಲ್ಲ ಮಗಳನ್ನು ಭಾರಿ ಎಡ್ಡೆಡುತ್ತು ಒಂದಿತ್ತಾಯಿ ಇತ್ತೆ ಪನ್ಪೆ ಮಗ ಈ ಗಂಗುಲ್ಲ ಲಕ್ಷ್ಮಿಲ್ಲ ಒಂದೇ ಸಮ ತೂವಡವ ರೆಡ್ಡು ಜನಟ್ಲ ಈ ಭೇದ ಮಲ್ಪೆರ ಬಲ್ಲಿ ಇಂದು ಪನ್ನಗ ಆಹಾ ಹಾ ಹಾ ವಿಠಲ ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ಸ್ವಾಮಿ ಗಂಗುಲ್ಲ ಯಾನ ಅಪ್ಪೇಂದು ತಗೊಂಡಿತ್ತೆ ಇತ್ತೆ ಲಕ್ಷ್ಮಿ ಅಂಕ ತಿದ್ದೆಪ್ಪೆ ಆಹಾ ನಿನ್ನ ಮೈಮೇನೆ ಪಂಡದು ಸೀದಾ ಇಲ್ಲಿಗೆ ಬರ್ಪೆ ರಾತ್ರಿ ಲಕ್ಷ್ಮಿ ಬತ್ತಲಿಗೆ ಹಾಲನ್ನು ತೂದು ಪನ್ಪೆ ಲಕ್ಷ್ಮಿ ಬೇಜಾರು ಮಲ್ಪೆರ ಬಂದಿ ತುಲ ನಿನ್ನನ್ನು ಲೆತ್ತೊಂದು ಬಂದಾಗ ಮಾಮಿಲ ಸೇರ್ತಿ ಅಂಕ ಪಂಡೇರು ದಾತ ಪಂಟೇರು ಈ ಎನ್ನ ರಟ್ಟು ಜೋಕ್ಲು ಗಂಗುಲ ಲಕ್ಷ್ಮಿಲ ಈ ಭೇದ ಮಲ್ಪೆರ ಬಲ್ಲಿ ಅಂತ ಪಂಟೇರು ಆಯ್ನ ಹಿಡ್ದವರ ಯಾನು ಗಂಗುನು ಅಪ್ಪೆ ಲೆಕ್ಕ ತೂವೊಂದುಲ್ಲೆ ಆಯ್ನ ಹಿಡ್ದವರ ಈ ಎಂಕ ತಿದ್ಯಪ್ಪೆ ಎಂದು ಪನ್ನಗ ಪುಲಿ ತಂದುಲ್ಲ ಲಕ್ಷ್ಮಿ ಗಂಗು ಪಿರ ತರೆ ಬೆಚ್ಚಾಂಡ್ ಇತ್ತೇಂಚಿನ ಮಲ್ಕೊಂಡು ರೆಡ್ಡು ಜನಲ ಸೇರ್ದೊಂದು ಉಪಾಯ ಮಲ್ಪೆರಿಗೆ ತರೆ ಬೆಚ್ಚ ಮಲ್ಪೊಡ್ಸಿ ಲಕ್ಷ್ಮಿ ಯಾನ್ ಪಂಡಿ ಲೆಕ್ಕ ಈಕೆ ನೋಡು ತುಕ ಇತ್ತೆ ಮೆಕ್ದಿಲ ಪಲಿಲ ಸೇರ್ದು ಒಂಜಿ ಉಪಾಯ ಮಲ್ತೇರು ದಾದವು ನಂಗೆ ಕನಕಟ್ಟದುಂಡು ಒಂದು ಪನಕ ಕನಟ್ಟು ದೇವೆರು ಬತ್ತದು ನಿಕ್ಕಲು ರಡ್ಡು ಜನ ಗೋರನ ರಡ್ಡು ಕೈನು ಪತ್ತೊಂದು ಚೆಕ್ಕೊಡು ಒಂದು ಪಂಡಿ ಲೆಕ್ಕ ಅಂಡು ಒಂದು ಪಂಡದು ಎಂಕ್ಲು ಇನಿ ರಾತ್ರಿ ಆರು ಚೆಪ್ಪುದು ಪುನಗ ಸೀದ ಪೋದು ಆರು ರಡ್ಡು ಕೈನು ನಮ್ಮ ಮಿತ್ತು ದೀಕ ಬುಕ ತೂಕ ದಾದಾಪುಣ್ಣು ಒಂದು ಪಂಡದು ಅಂಚನೆ ಮಲ್ಪದರಿಗೆ ಕನೊಟ್ಲ ವಿಠಲ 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 ಅಂದು ಪನ್ಪುನಾಯೇ ಆ ಗೋರೆ ಪಕ್ಕ ಎಚ್ಚರಿಗೆ ಆತುಂಡು ಎಚ್ಚರಿಗೆ ಆದ ಪೂನಗದ ಆದಾಶ್ಚರ್ಯ ಎನ ರಡ್ಡು ಕೈತನ ತಿಗಲದ ಮಿತ್ತದಿ ಒಂದು ಚೆತ್ತದೆ ರತ್ತ ಮೆಗ್ದಿಲ ಫಲಿಲ ರಡ್ಡು ಕೈಕಲೇನ ತೂಯೆಗೆ ಓ ಪಾಪಿ ಕೈಕುಲೆ ಆ ವಿಠಲನಾದನ ಮನೆತದ ಈ ಪೊಂಜೋಕುಲನ್ನು ಮುಟ್ಟಿಯರ ನನ ಎಂಕೊಂದು ಬೋಡ್ಸಿ ಇಂದು ಪಂಡದ ಕಟ್ಟದ ಕತ್ತಿನ ಮರುಕು ಸ್ವಾಮಿ ವಿಠಲನಾದನ ಮರೆತಿ ಕೈಕ್ಲೆನು ತಾನೆ ಕಟ್ಟೊಂದೆ ಒಂಜಿ ಮರಕು ಕತ್ತಿನ ಕಟ್ಟಿದ ರೆಡ್ಡು ಕೈಕ್ಲೆನ ಪೋದು ಐಕ ಆಕದು ಕಟ್ತೊಂದೆ ರೆಡ್ಡು ಜನಲ ಗಂಗುಲ ಲಕ್ಷ್ಮಿಲ ಬುಲ್ತೊಂದುಲ್ಲೆರಿಗೆ ಇಂದು ದಾದ ಅವಸ್ಥೆ ಗತಿ ವಿಹೀನರಿಗ ಗತಿಯೇ ಗೋವ್ಯತಾಯೋ ಒಂದು ಹೆಚ್ಚಿನ ಸ್ವಾಮಿ ಈ ಕಷ್ಟ ಎಂಕ್ಲೆಗ್ ತಾಯೇ ಪಂಡದು ಗತಿ ವಿಹೀನರಿಗ ಗತಿಯೇ ಗೋವಿಂದ ತ್ರಿಭುಪಾದಿತರಿಗು ಫಲಯೇ ಮುಕುಂದ ಕರುಣಾಂಬುದಿಯನ್ನ ಕಾಪುಲೆ ಗೋವಿಂದ ಕಾರುಣ್ಯ ಸಿಂಧು ದೀನ ಬಾಂಧವ ಮುಕುಂದ ಮುಕುಂದ ಗೋವಿಂದ ಹರಿ ಗೋವಿಂದ ರೆಡ್ಡು ಕೈನು ಕೂಡ ಕಟ್ಕೊಂಡೆಯ ಗುಪ್ಪರೆ ಗಂಗುಲ ಲಕ್ಷ್ಮಿಲ ಮುಟ್ಟು ಲೆಕ್ಕ ಇಚ್ಚಿಗೆ ಗೋವಿಂದ ದಾದ ಮಲ್ಪಡು ಏ ಕಾಪಡು ಒಂದು ಪನೊಂದುಲ್ಲೆರಿಗೆ ಏಪ ಭಕ್ತರಿಗೆ ಕಷ್ಟ ಬರ್ಕೊಂಡು ಆ ದೇವರು ಕೊಕ್ಕುಡೆ ಕುಲ್ಲುಚಿ ಎಂಚಾಂಡಲ ಬತ್ತದ ಆಯ ಸಹಾಯ ಮಲ್ಪುವೆ ಐಕೆ ಪನ್ಪೇರು ಭಗವದ್ಗೀತೆದು ಒಂಜಿ ಪಾತ್ರ ಬೈದುಂಡು
ಅನನ್ಯಾಶ್ಚಿಂತಯಂತೋ ಮಾಂ ಯೇ ಜನಾ ಪರ್ಯುಪಾಸತೆ ತೇಷಾಂ ನಿತ್ಯಾಭಿಯುಕ್ತಾನಾಂ ಯೋಗಕ್ಷೇಮಂ ವಹಾಮ್ಯಹಂ ಪಂಡದು ಪಂಡ ಅನನ್ಯವಾಯಿ ಚಿಚ್ಚಿನ ಆ ಒಂಜಿ ಭಕ್ತಿಡ್ ಏನನ್ನ ಏಪಲ ಸ್ಮರಣೆ ಮಲ್ಪು ನಕ್ಲೆಗ್ ಯಾನ ಸದಾ ಅಕ್ಲೆನ ಯೋಗಕ್ಷೇಮ ತೂವೊಂದುಪ್ಪುವೆ ಎಂದು ಏಪ ರಡ್ಡ್ ಕೈಕಲ್ನ ಕಡ್ತೊಂದು ಆಯೆ ಬೂರ್ದನ ಬಾಕಿಲು ಜೋರು ಬೊಟ್ಟೊಂದುಂಡು ಸೀದ ಪೋದು ತೂಪೆರಿಗೆ ತೂನಗ ಒರಿಯೆ ಬತ್ತದುಂತುದೆ ಏರಪ್ಪಾಯಿ ದಾಯ ಬೈದ ಅಂದು ಕೆಣ್ಣಗ ಎನ್ನ ಪುದರ ಜಗನ್ನಾಥ ಬಣ್ಣದೆ ಯಾನ ಪಂಡರಾಪುರಕು ಪೋಪುನಾಯೆ ಎಂಕೀನಿ ರಾತ್ರಿ ಅಂಡತ್ತೆ ಮೂಲು ಬರಡೂಂದ ಅಂಡ್ ಯಾನು ಉಲಾಯಿ ಬರಲಿಯೇ ಕೇಂಡದು ಉಲಾಯಿ ಬನ್ನಗ ಉಲಾಯಿದ ಪರಿಸ್ಥಿತಿನ ತೂದು ಆ ಕುಂಬಾರನ ಆ ರೈಕೆ ಮಲ್ತೊಂದುಲ್ಲೆ 15 ದಿನ ಕರೆದು ಪೋತುಂಡುಗೆ ತುಲೆ ಆಷಾಢ ಏಕಾದಶಿ ಬರೋಂದುಂಡು ರಡ್ಡ್ ಕೈಲ ಇಜ್ಜಿ ಗಂಜಿ ಉಲೈ ಪೋಯರ ವಾಸಾದಿಲ ಇಜ್ಜಿ ಮಾತೆರ್ಲ ಬೇಜಾರ್ಡು ಕುಲ್ತೋಂದುಲ್ಲೆರು ಈ ಸಂದರ್ಭಡ್ ಆ ಗೋರನ ಕೆಬಿಕ್ ಕೇನೊಂದುಂಡಿಗೆ ಭಜನೆ ಪಂಡರಾಪುರಕು ಪೋಪುನ ಜನಕುಲು ಮಾತಾ ಸೇರಿದು ವಿಠಲ ನಾಮಸ್ಮರಣೆ ಮಲ್ತೊಂದು ವಿಠಲ ವಿಠಲ ಮಾಧವ ಮಧುಸೂದನ ಗಿರಿಧಾರೆ ಮಾಧವ ಮಧುಸೂದನ ಗಿರಿಧಾರೆ ನರನ ಯದುನಗನ ಗೋವರ್ಧನ ಧಾರೆ ನರನ ಯದುನಗನ ಗೋವರ್ಧನ ಧಾರೆ ಮಾಧವ ಮಧುಸೂದನ ಗಿರಿಧಾರೆ ದೀನವತ್ಸಲ ವಿಠಲ ಬಾಲಗೋಪಾಲ ವಿಠಲ ದೀನವತ್ಸಲ ವಿಠಲ ಬಾಲಗೋಪಾಲ ವಿಠಲ ಪೀತಾಂಬರಧಾರಿ ವಿಠಲ ಪೀತಾಂಬರಧಾರಿ ವಿಠಲ ನಂದ ಗೋಪಾಲ ನವನೀತ ಚೋರ ವಿಠಲ ನಂದ ಗೋಪಾಲ ನವನೀತ ಚೋರ ವಿಠಲ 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 ಜಯ ಜಯ ವಿಠಲ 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 ಜಯ ಹರಿ ವಿಠಲ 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 ಜಯ ಜಯ ವಿಠಲ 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 ಜಯ ಹರಿ ವಿಠಲ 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 ಪಂಡರಪುರಕು ಏಕಾದಶಿ ದಿನ ಪೋಪುನ ವಿಠಲ ನಾಮಸ್ಮರಣೆ ಮಲ್ತೊಂದು ಪೋಪಿನ ಜನಕ್ಲೆನ ತೂದು ಅಯ್ಯೋ ಯಾನ ಪೋವಡಿ ಪಂಡರಿಗ ಯಾನ ಪೋಪುನ ಎಂಚ ಎಂಕುಲ ಪೋವಡು ಜಗನ್ನಾಥ ಎಂಕುಲ ಪೋವಡು ಅಲ್ಲ ತುಲ ಮಾತೆರ್ಲ ಭಜನೆ ಕೊಟ್ಟೊಂದು ಪೋವೊಂದುಲ್ಲೆ ರತ್ತ ಭಜನೆ ಪನ್ನೊಂದು ಪೋವೊಂದುಲ್ಲೆ ರತ್ತ ಪೋಪುನ ಚ ಪಂಡರೇ ಪಾಪಿಯಾನ ಅಯ್ಯೋ
ಎಂಚ ಪೋಪೆ పోవడే ప్రతి వర్షాలు పోవద్దే పండదు పోపునేచ పండరేగ విఠల పాపియాన పోపునేచ పండరేగ తూపిన్యా పడిన విఠల పోపునేచ పండరేగ ದೇಹಬೋತು ಜತ ಜಗನ್ನಾಥ ಪಂಥಿಗೆ ಇರು ತರಬಿಚ್ಚ ಕಲ್ಪನಿದಾಯ್ ಯಾರಿರೇನೆಲ್ಲ ಎತ್ತೊಂದು ಪೋಪೆ ಪಂಡರು ಆಯ್ತು ತುಪ್ಪುದು ಆ ಪಂಡರ ಆ ಪುರಗು ಬೆತ್ತೊಂದು ಪೋಯಿ ಭಾರಿ ಸಂತೋಷ ಒಂದುಂಡು ಆಹಾ ದೇವಾ ಮಿಕ್ಕ ಏತು ಮೋಕೆಯನ್ನ ಮಿತ್ತು ಹೀವಡು ಎಂಕ್ ಶಕ್ತಿ ಇಚ್ಚಿ ಆಂಡಲ ನಿನ್ನನ್ನು ತುಯರಿಗಾದ ಈ ಎನ್ನನ್ನು ಲೆತ್ತೊಂದು ಪೋ ಒಂದುಲ್ಲ ಪಂಡದು ವಿಠಲ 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 ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ ಪಂಡದು ಭಜನೆ ಮತ್ತೊಂದು ಪೋ ಒಂದುಲ್ಲೇ ಬಂಧು ವಿಠಲ ದೀನ ಬಂಧು ವಿಠಲ ದೀನ ಬಂಧು ವಿಠಲ ಎಲ್ಲ ಶ್ವಾಸ ವಿಠಲ ವಿಶ್ವಾಸ ವಿಠಲ ಎಲ್ಲ ಶ್ವಾಸ ವಿಠಲ ವಿಶ್ವಾಸ ವಿಠಲ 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 ಆ ತುಂಡನ್ನ ಕೈನೇ ಚಾಕೊಂದು ವಿಠಲ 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 ಪದೊಂದು ಹೋಗುತ್ತಲೇ ದೂರುಡು ಆ ಭೀಮಾ ತುದೆ ತೋಜುಂದುಂಡು ಅಲ್ಪ ಬರ್ತದೆ ದೂರುಡು ತೋಜುನ ಆ ಒಂಜಿ ಪಂಡರಾಪುರನು ತೂದು ಅಲ್ಲ ಜಗನ್ನಾಥ ತೂಲಯ ತೋಜುಂಡನ ಪಂಡರಿ ಪಂಡರಿ ತೋಜುಂಡನ ಪಂಡರಿ ಅಲ್ಲ ಅಲ್ಲ ತುಲ ಎನ್ನ ಪಂಡರಿ ಪಂಡರಾಪುರ ಬೈದನು ತುಲ ಪಂಡದು ತೋಜುಂಡನ ಪಂಡರಿ ಓ ಜಗನ್ನಾಥ ಅವತ್ತಯ ಎನ್ನ ಪಂಡರಿ ಆಹಾ ಚಂದ್ರಭಾಗ ತುದೆ ಭೀಮಾ ತುದೆ ತೋಜುಂಡುಂಡಿಯ ತುಲ ಭಕ್ತಿ ಭಾಗ್ಯದ ಭಾಗ್ಯದ ಸಿರಿಯನ್ನ ಭಾಗ್ಯದ ಸಿರಿ ತೋಜುಂಡನ ಪಂಡರಿ ನಿಕ್ಕ ಸಾವಿರ ಸೊಲ್ಮೆಲು ಜಗನ್ನಾಥ ಎನ್ನನ್ನ ಈ ತುಪ್ಪೊಂದು ಪತ್ತತ್ತ ಯಾರು ಎನ್ನ ದೇವರನ್ನು ತೂಯಿತ್ತ ಬೇಕಲೆತ್ತೊಂದು ಪೋಲ ಪಂಡದು ಆ ಮುಂದು ಕೈನ ಆಕದು ವಿಠಲ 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 ಬಣೊಂದು ಆ ಚಂದ್ರಭಾಗ ತುಡಿದು ನಾನಾದಿಲೇನು ಪೂರೈಸುದು ಪವಿತ್ರವಾಯನ ದೇವಸ್ಥಾನಗೂ ಬರೊಂದುಲ್ಲೇ ಒಂಜೊಂಜಿ ಮೆಟ್ಟಿಲಿಗೆ ಕಾರದೇದು ವಿಠಲ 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 ಮನೋಂದು ಮಿತ್ತು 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 ಬರೊಂದುಲ್ಲೇ ಆಯೇ ವಿಠಲ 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 ಪ್ರಾಣ ವಿಠಲ ಪ್ರಾಣ ವಿಠಲ ಉಲಗಿದ ಬಾನೋಡು ಉದಿತೊಂದು ಬಲ್ಲ ವಿಠಲ ಬಂಗಾರ ಬೊಲ್ಪೆ ನಲ್ಮೆಡ ನಡಪಾನ ವಿಠಲ ಬದನವರ್ ಮೇಲ ಸಭೆ ಸತ್ವೋದ್ಯ ಜಾಲ ವಿಠಲ ಅಳಗುಳ ಜ್ಞಾನದ ಮೈಂದು ಮಾಜಾಲ ವಿಠಲ ಎನ್ನ ವಿಠಲ ಬಂಧು ವಿಠಲ ಬಂಧು ವಿಠಲ ಎನ್ನ ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ
ರೆಡ್ ತೈಲ ಮೂಡುದುಂಡು ಗಂಗುಗುಲ ಲಕ್ಷ್ಮಿಗುಲ ಬಾರಿ ಖುಷಿ ಆಂಡ ಗಂಗು ಪನ್ಪಲ್ಲಿಗೆ ಸ್ವಾಮಿ ತುಂಡಾತಿನ ಆ ಕೈನಿ ಇರು ಕೊರಿಯರಂತೆ ತೊರ್ತು ಕೆರ್ತಿನ ಎನ್ನ ಬಾಲೆ ಎಂದು ಪಣ್ಣಗ ಲಕ್ಷ್ಮೀ ದೇವಿನ ಜಕ್ಕಿಲ್ದು ಕುಲ್ತಿ ಕುಲ್ಲೊಂದಿತ್ತಿನ ಆ ಬಾಲೆ ಅಮ್ಮ ಪಂಡದು ಬುಲ್ತೊಂದು ಬತ್ತಂಡಿಗೆ ಆಹಾ ಅವ ಅವ ಎನ್ನ ವಿಠಲ ಅಲ್ಪ ಅಂದು ಪಂಡದು ಓ ಆ ಬಾಲೆನ ಆ ಗಂಗು ಪತ್ತೊಂದಲು ಇತ್ತೆ ವಿಠಲ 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 ತನ್ನ ಮಗನ ತೂದು ವಿಠಲ ವಿಠಲ ಪಂಡು ಆರೊಂದು ಬತ್ತ ಬಾಲಿನ ಪತ್ತೊಂದಲಿಗೆ ಆ ಗಂಗು ಲಕ್ಷ್ಮೀ ದೇವಿ ಕೊರ್ತಿನ ಬಾಲೆ ಇತ್ತೆ ಆ ಗೋರ ಕುಂಬಾರೆ ಪಂಡೆಗೆ ಗಂಗು ಲಕ್ಷ್ಮಿ ಕುಲತ ಕೊಡಿ ಬೋಡು ಒಂದು ಪಣೊಂದು ಬುಲ್ತೊಂದಿತ್ತರತ್ತ ತೂಯರ ದೇವೆರ್ನ ಮೈಮೆ ಆ ದೇವೆರ್ನ ನಂಬುಂಡ ಎಂಕ್ಲೆಗದಾದ ಬೋಡೋ ಐನು ಮಾತ ಅಕ್ಲು ಕೊರ್ಪೇರ ಆಯ್ನೆಡ್ದವರ ಇನ್ನೆಡ್ತು ದುಂಬು ಎಂಕ್ಲು ಮಾತ ಸೇರಿದು ಆ ದೇವೆರ್ನ ಭಜನೆ ಮಲ್ಪುಡು ಸಕಲ ಸುಖ ಭೋಗ ಭಾಗ್ಯ ಸಕಲ ಐಶ್ವರ್ಯನ ಆರೋಗ್ಯನ ಆ ಭಗವಂತ ಎಂಕ್ಲೆಗೆ ಕೊರ್ಪೆ ಆಯ್ನ ಹಿಡ್ದವರ ಭಜನೆ ಮಲ್ಪುಲೆ ಬದುಲು ಎಂಕ್ಲು ಮಾತ ಸೇರ್ದೆ ಇನ್ನಿಡ್ತು ಕೈ ಪಂಡರ ಪುರಡೆ ಉಂಟುದು ಆ ದೇವೆರ್ನ ಭಜನೆ ಮಲ್ತೊಂದು ಸೇವೆ ಮಲ್ಪುಗ ಪಣೊಂದುಲ್ಲೆ ಆ ಲೆಕ್ಕಡು ಆ ರೀತಿ ಜ್ಞಾನೇಶ್ವರಾದಿ ಜ್ಞಾನಿಲೆಗು ನಾಮದೇವಾದಿ ಜ್ಞಾನಿಲೆಗು ಗೋರ ಕುಂಬಾರೆ ಸಮವಾದು ಬದುಕಿನಾಯೇ ಆ ಪಂಡರ ಪುರಟೆ ನೆಲೆ ಉಂತುದು ಬುಕ ಒರಿನ ತಮ್ಮ ಜೀವನನ ಅಲ್ಪನೆ ದೇವರ್ನ ಸೇವೆ ಮಲ್ತೊಂದು ಬದುಕದೇರು ಪನ್ಪುನಾಡೆ ಇಡೀ ಜನ್ಮನೆ ದೇವರ್ನ ಭಕ್ತಿಗೆ ತೀದು ಅಂತ್ಯಕಾಲುಡು ಆ ಪಾಂಡುರಂಗನ ಪರಮಾನುಗ್ರಹ ಪಡೆಯೊಂದೇರು ಆಯ್ನಡ್ದವರ ದಾಸರು ಪನ್ಪೇರು ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ ಭಜನೆ ಮಲ್ಪುಲೆ ಬಂಧುಲೆ ಸುಜನೆರು ಸೇರದು ಭಕ್ತಿ ಬಾವಡು ಸುಜನೆರು ಸೇರದು ಭಕ್ತಿ ಬಾವಡು ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ ಭಜನೆ ಮಲ್ಪುಲೆ ಅನಿತ್ಯವಾಯಿನ ಈ ಸಂಸಾರ ಸುಖ ಎಂಕ್ಲೆಗು ಬೋಡ್ಸಿ ಆ ದೇವರೇ ಬೋಡು ಆ ದೇವರು ಮಾತ್ರ ಎಂಕ್ಲೆನ ತಾಪುನಕ್ಲು ಒಂದು ಸದಾ ಮನಸ್ಸಳು ಆ ಭಗವಂತನ ನಾಮ ಸ್ಮರಣೆ ಅಂದು ಪಟ್ಟದು ಇಮಿತ್ತ ಈ ಲೇಸ ಏನನ ಲೆಕ್ಕದು ಈ ಮುಂದೆ ಕಾರ್ಯಕ್ರಮನ ನಡಪಾದು ಕೊರಿಯರ ಅವಕಾಶ ಕೊಡ್ತೀನ ತುಳುವ ಸಿರಿ ಕುಡ್ಲದ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಸರ್ ಆರಿಗೆ ಯಾನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ತಬ್ಲೆಡ್ ಸಹಕಾರ ಮಲ್ತಿನ ಎನ್ನ ಮಗೆ ಋಷಿಕೇಶ ರಾವ್ ಹಾರ್ಮೋನಿಡ್ ಸಹಾಯ ಮಲ್ತಿನಾರು ವೃತ್ತಿಡ್ ಇಂಜಿನಿಯರ್ ಆದಿಪ್ಪುನ ಶ್ರೀ ರಮೇಶ್ ಹೆಬ್ಬಾರ್ ಮೇರೆ ದೇವಕಿ ಪುತ್ರ ಮಂಗಲೋ ಗರುಡಧ್ವಜ ಮಂಗಲ ವಿಠಲ ದೇವರಿಗ ಮಂಗಲ ರುಕ್ಮಿಣಿ ಜಗನ್ಮಾತೆಗ ಮಂಗಲ ಸರ್ವ ಸಾಧು ಸಾಂತರಿಗ ಮಂಗಲ ವೈದ್ಯನಾಥಗ ಮಂಗಲೋ ಜಯ ಮಂಗಲೋ ಶುಭ ಮಂಗಲೋ ಜಯ ಮಂಗಲೋ ಪತ್ತವತಾರುಡು ಭಕ್ತರ ಕಾಪುನ ಕರ್ತೃಷಿ ಪುರಂದರ ವಿಠಲ ದೇವಿ ಪತ್ತವತಾರುಡು ಭಕ್ತರ ಕಾಪುನ ಕರ್ತೃಷಿ ಪುರಂದರ ವಿಠಲ ದೇವಿ
ಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಮಂಗಲ ಮಂಗಲ कायेन वाचा मनसेन्द्रिर्वा बुद्ध्यात्मना प्रकृति स्वभावात् करोमि यद्यत् सकलं परस्मै श्रीमन्नारायणायेति समर्पयामि श्रीमन्नारायणायेति समर्पयामि मङ्गलो पंढरीनाथ भगवान की जय लक्ष्मी रमण गोविंद गोविंद श्रीमद् रमारमण गोविंद गोविंद ರಿಜಿಸ್ಟರ್ಡ್ ಕುಡ್ಲ ತುಳು ಭಾಷೆ ಸಂಸ್ಕೃತಿ ಗುರುತಾದ ಚಾವಡಿ ತುಳುವ ಸಿರಿಕುಟ್ರು ಸರಿಸುಮಾರು ಆಜಿ ತಿಂಗಳು ದಿಂಚ ಕೊರೋನಾ ಪನ್ಪನ ಮಹಾಮಾರಿ ಹಿಡ್ದು ಮನಸ್ಸು ಜಿಡ್ಡು ಬರ್ತದೆ ಇನಿ ಆಕಾಶವಾಣಿ ಕಲಾವಿದರ ನೆಂಚಿನ ಶ್ರೀಮತಿ ಮಂಜುಳಾ ರಾವ್ ಇರ ಮೆರ್ನ ಈ ಹರಿಕತೆ ಹಿಡ್ದು ಮನಸ್ಸು ಉಲ್ಲಾಸ ಆತನ ಪನ್ಪನೇಕ್ ಈ ಒಂಜಿ ಕಾರ್ಯಕ್ರಮಗು ಇರೆಗ್ ಉಡಲುರ್ಮೆ ಸುಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಸುರುಕಾದ ಈ ಒಂಜಿ ತುಳು ಭಾಷೆಡ್ ಹರಿಕಥಾ ಸಪ್ತಾಹನ ನಡಪಾದಕ್ಕೆ ಹೋಗ್ತೇರು ಇಂದೆತ್ತ ಫಲಪಾದದಾನ ಎಲ್ಲ ನಡಪನಂಚಿನ ಹರಿಕಥಾ ಪರ್ಬಡು ಗೋರ ಕುಂಬಾರ ಪನ್ಪನಂಚಿನ ಹರಿಕಥಾ ಸಪ್ತಾಹ ಎಲ್ಲ ನಡಪೆರಂಡು ಇಂದೆಕ್ಲ ಇರೆಗ ಸುರುಕಾದ ಸುಲ್ಮೆ ಸಂದಾಯಿತ ಮಲ್ತೊಂದು ಈ ಒಂಜಿ ಹರಿಕಥಾ ಸಪ್ತಾಹಡು ತಬಲೋಡು ಇತ್ತೇರು ರಿಷಿಕೇಶ್ ರಾವ್ ಮೇರೆಗ್ಲ ಸುಲ್ಮೆ ಸಂದಾಯಿತ ಮಲ್ತೊಂದು